ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಕುಡ್ಲ ಸಶಸ್ತ್ರ ಮೀಸಲು ಪೊಲೀಸ್ ಘಟಕದ 2008 ಕೂಟದ ದಶಮಾನೋತ್ಸವ ಲೆಕ್ಕೊಡು ನೆತ್ತೆರ್ದಾನ ಶಿಬಿರ ಬೊಕ್ಕ ವನಮಹೋತ್ಸವ ಕಾರ್ಯಕ್ರಮ ಕುಡ್ಲದ ಪೊಲೀಸ್ ಸಮುದಾಯ ಭವನಡು ನಡೆತಂಡ. ಕುಡ್ಲದ ಪೊಲೀಸ್ ಸಮುದಾಯ ಭವನಡು ಶನಿವಾರ ನೆತ್ತೆರ್ದಾನ ಶಿಬಿರ ಬೊಕ್ಕ ವನಮಹೋತ್ಸವ ಅಟ್ಟಣೆ ಆದಿತ್ತಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಕುಡ್ಲ ಸಶಸ್ತ್ರ ಮೀಸಲು ಪೊಲೀಸ್ ಘಟಕದ 2008 ಕೂಟ ದಶಮಾನೋತ್ಸವ ಲೆಕ್ಕೊಡು ನಡೆತಿನ ನೆತ್ತಿರ್ದಾನ ಶಿಬಿರಡು ಸಶಸ್ತ್ರ ಮೀಸಲು ಪಟ್ಲಂದ ಪೊಲೀಸರು ನೆತ್ತಿರ್ದಾನ ಮಲ್ತಿರ. ಸಮುದಾಯ ಭವನ ಪರಿಸರಡು ಪೊಲೀಸ್ ಅಧಿಕಾರಿಲು ಬಿನ್ನೆರ್ನ ಸೇರಿಗಿಡ ದೈನಡ್ದು ವನಮಹೋತ್ಸವಾಚರಣೆ ಮಲ್ತಿರ.